ಈ ವೇದಿಕೆದ ರಂಗ ಸುದರ್ಶನ್ ರಿಜಿಸ್ಟರ್ಡ್ ಸಸಿತ್ಲು ಎಂಗಳು ಪ್ರಸ್ತುತಪಡಿಸುತ್ತಿತ್ತಿನ ತುಳುಗೀತಾ ನಾಟಕ ಅಮರ ಸಿರಿಕುಲು. ಅಂದನಿಕ್ಲೆ ಮಾತ್ರೆಗಳ ಗೊತ್ತೊಪ್ಪಲಕ್ಕನೆ ಇನ್ನು ಬೇತೆ ಬೇತೆ ಜಾಗಡ್ ಕವತ್ತಾರೊಪ್ಪು, ಪೆಜಮಾಡಿಪ್ಪು, ಅಲ್ಪ ಅಲ್ಪ ಹಿರಿಯಡ್ಕೊಪ್ಪು ಸಿರಿಕುಲು ಕುಂಬರ್ವೇರು. ಸತ್ಯನಾಪುರತ ಸಿರಿ ಅಲ್ಲ ಮಗಲು ಸೊನ್ನೆ ಅಲಿಗರಡ್ಡು ಅಮರ ಜೋಕುಲು ಅಮರ ಸಿರಿಕುಲು. ತುಳುನಾಡು ಮಾತೆರ್ಲ ನರಮಾಣಿಯಾದ ಪುಡುದು ತಾಕತ್ತಡು ಮಾಯಗು ಪೋಯಿಂಚಿತ್ತಿನ ಕತೆ ನಮ್ಮದುಂಬುಂಡು. ಅಂಚಿತ್ತಿನ ರಡ್ಡ ಸಿರಿಕಲ್ನ ಕತೆ ಕತೆ ನಿಕುಲೆ ತೂಲೆ. ಈ ನಾಟಕಡು ಪಾತ್ರ ಮಲ್ಪುನಕುಲು ಬೆರ್ಮೇರು ಶೈಲೇಶ್ ಬೈಕಂಪಾಡಿ, ಗುರ್ಕಾರ್ನಕುಲು ದೀಕ್ಷಿತ್ ಸಸಿಯುತ್ಲು ಬೊಕ್ಕ ರಾಹುಲ್ ಬ್ರಹ್ಮಾವರ, ಅಮರ ಸಿರಿಕುಲು ಅಬ್ಬಗದಾರಕನಕುಲು ನಿಶಾ ಸಸಿಯುತ್ಲು ಬೊಕ್ಕ ಶ್ರೀಜಾ ಮುಲ್ಕಿ, ಇಲ್ಲದ ತಾಂಕನದ ನಾಯಿ ಮರ್ಯಾದ ಅಶ್ಚಿತ್ ಸಸಿಯುತ್ಲು, ಬೊಲ್ಪುಡು ದರ್ಶನ್ ಪರಮಾನಂದ್, ರಂಗ ಸುದರ್ಶನದ ಪೆರ್ಮೆದ ಕಲಾವಿದರ ಅಂಚಿತ್ನೆ ಸರ್ ಪ್ರದೀಪ್ ಭಾಸ್ಕರ್ ಅಂಚನೆ ఒకಲ ಮಾತೆರ್ನ ಪಿರಬಲಗೆ ತಂದು ಈ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ನಾಯೇ. ಅಂದು ತುಳುನಾಡದ ಜಾನಪದ ಧಾರ್ಮಿಕ ಸಂಸ್ಕೃತಿಡು ಮದಪರೆ ಆವಂದಿನ ಕಲೆ ಕಾರ್ಣಿಕ ಮೆರೆಯಿನ ಈ ಸತ್ಯದ ಪೊನ್ನುಲು ಇನಿ ಮಾಯೊಲಾದು ಸಿರಿಕುಂಬರುವೆರು. ಆಂಡ ಆನಿ ನಮ್ಮ ಲೆಕ್ಕನೆ ನರವಾನಿಲಾದು ಬದುಕಿಯರು. ಕಾರ್ಲ ತಾಲೂಕುದ ನಂದಲಿಕದ ಉರ್ಕಿತೊಟ್ಟು ಇಲ್ಲಡು ಸಂಸಾರ ಸಾಗಾಯೇರು ಈ ಪೊನ್ನುಲು. ಈ ಅಮರು ಪೊನ್ನುಲೆಗು ಪೊದಿನಾರೆಯ ಪೋತಿನ ಇಲ್ಲದಕುಲು ನನಲಾ ವೈದಿಜೇರು. ಪರ್ಪಿ ಪುರುಷನ ಬಗ್ಗೆ ಇನ್ನೊಂದು ಪಲಿಗು ಮಿದ್ದಿ ಮಿದ್ದಿಗು ಪಲಿ ಮಸ್ಕಿರಿ ಮಲ್ತೊಂದುಲ್ಲೆರು. ಸರಸರ ನಡಪು ಪೊಣ್ಣು, ಪಿರ ಪಿರ ಬಲಿಪು ಪೊಣ್ಣು, ಅಬ್ಬಗನ ಮೋಕಿದ ಕೊಂಡಾಟದ ಪೊಣ್ಣು, ಒಪ್ಪ ಪುಟ್ಟದು ಏನನು ಬಾಮಿನ ಪೊಣ್ಣು. ಸರಸರ ನಡಪು ಪೊಣ್ಣು, ಪಿರ ಪಿರ ಬಲಿಪು ಪೊಣ್ಣು, ಅಬ್ಬಗನ ಮೋಕಿದ ಕೊಂಡಾಟದ ಪೊಣ್ಣು, ಒಪ್ಪ ಪುಟ್ಟದು ಏನನು ಬಾಮಿನ ಪೊಣ್ಣು, ಒಪ್ಪ ಪುಟ್ಟದು ಏನನು ಬಾಮಿನ ಪೊಣ್ಣು. ಲಂಗ ತುದಿನ ಬಾಲೆ ಪೊಣ್ಣಗು ಮದಿಮೆದ ಗೌಜಿ, ಬಿರುಳು ಜುಮ್ಮುನ ಪುರು ಬಾಲೆಗೆ ಕರಿಮಣಿ ಕಾಜಿ. ಲಂಗ ತುದಿನ ಬಾಲೆ ಪೊಣ್ಣಗು ಮದಿಮೆದ ಗೌಜಿ, ಬಿರುಳು ಜುಮ್ಮುನ ಪುರು ಬಾಲೆಗೆ ಕರಿಮಣಿ ಕಾಜಿ. ಹಸೆ ಮನೆಟು ಕುಲುನ ಪೊಣ್ಣಗ ಕಣ್ಣು ತೋಜುಜಿ, ಬಾಲೆ ಪಂತಿ ಲಜ್ಜಿ ನನಲ ಮಾಜುಜಿ. ದಾದ ಅಕ್ಕ ಯಾನು ಬಾಲೆನಾ? ಬೊಕ್ಕದಾದ ಈ ನಾಲು ಬಿದ್ದಿದಿನ ಅಪ್ಪೆನಾ? ದಾದ ಅಕ್ಕ ಈ ಪೋಪನ ಇಜ್ಜ ಸರಿ ನಿಕ್ಕ ಕಲ್ಪಾವೆ ನಿನ್ನನ್ನು ಬಡಿಗೆಪ್ಪರೆ ಎಂಕು ಗೊತ್ತುಜ್ಜಾ? ಪುರುಸೆ ಬರ್ಪಿ ಸುದ್ದಿ ಕೇಂದು ಮೋನಿ ಕೆಂಪಾಂಡು, ಆಯನನಿಗೆ ನೋಡು ಮನಸ್ಸು ಮುರ್ಕೊಂಡು. ಪುರುಸೆ ಬರ್ಪಿ ಸುದ್ದಿ ಕೇಂದು ಮೋನಿ ಕೆಂಪಾಂಡು, ಆಯನನಿಗೆ ನೋಡು ಮನಸ್ಸು ಮುರ್ಕೊಂಡು. ಸೆಲೆ ಸಿಂಗಾರುಡಿ ನೀ ಸೊಂಟ ತಿರ್ಕೊಂಡು, ಸೆಲೆ ಸಿಂಗಾರುಡಿ ನೀ ಸೊಂಟ ತಿರ್ಕೊಂಡು. ಮದಿಮಾಲು ಎನ್ನ ಅಕಗು ಕೊಂಬು ಬೈದೆಂಡು, ಮದಿಮಾಲು ಎನ್ನ ಅಕಗು ಕೊಂಬು ಪಲ ಪಲ ಮಿನುಕು ಪೊಣ್ಣು ಕಿಲ ಕಿಲ ತೆಲಿಪು ಪೊಣ್ಣು ಮೆಗ್ದಿನ ಬೊಡಿದೆಪ್ಪುನ ಬಿಂಕದ ಪೊಣ್ಣು ವಯ್ಯಾರ ನಲಿಕೆದ ಮದುಮಾಲು ಪೊಣ್ಣು ಸರಸರ ನಡಪು ಪೊಣ್ಣು ಪಿರ ಪಿರ ಬಲಿಪು ಪೊಣ್ಣು ಅಬ್ಬಗನ ಮೋಕಿದ ಕೊಂಡಾಟದ ಪೊಣ್ಣು ಒಪ್ಪ ಪುಟ್ಟದು ಏನನು ಬಾಮಿನ ಪೊಣ್ಣು ಸರಸರ ನಡಪು ಪೊಣ್ಣು ಪಿರ ಪಿರ ಬಲಿಪು ಪೊಣ್ಣು ಅಬ್ಬಗನ ಮೋಕಿದ ಕೊಂಡಾಟದ ಪೊಣ್ಣು ಒಪ್ಪ ಪುಟ್ಟದು ಏನನು ಬಾಮಿನ ಪೊಣ್ಣು ಒಪ್ಪ ಪುಟ್ಟದು ಏನನು ಬಾಮಿನ ಪೊಣ್ಣು. ದಾರಗ ಏತು ಪೊರ್ಲು ತೂಜು ಮಾರಿದೆ ಎನ್ನ ಎದುರುಂತು ತೂಕ ಪಂಡಿಲೆಕ್ಕ ಮೂಗುಂತೆ ಮಲ್ಲನ ಪಂಡು ಅರೆ ಒಂಜಿ ಕಣ್ಣುಲ ಒಂತೆ ಒರ್ದದ ಲೆಕ್ಕ ತೋಜುಂಡು. ನಿಕ್ ಎನ್ನ ಪೊರ್ಲು ತೂದು ಕಿಚ್ಚಾಪಿನ ಅಕ್ಕ ನಿನ್ನ ಕಾರು ತುಲಗೆ ಒಂತೆ ಎತ್ತು ಕುದ್ದಿನ ಪಂಡು ನಿನ್ನ ಮೋನದಾದ ಅಕ್ಕ ಒಂದು ಪೂರ ಕಪ್ಪು ಕಪ್ಪು ಕಲೆ ತೋಜೊಂದುಂಡು ಪಾಪ. ಯಾವುದೇ ಬಾಯ್ ಮುಚ್ಚಿ ನಿನ್ನ ಬಗ್ಗೆ ಯಾನ್ ಪಂಡಿನಿಕ್ ಎನ್ನ ಮಿತ್ತು ಗುಮ್ಮೆ ಕುಲಾವತ ದಾನೆ ಪೊಣ್ಣು ಬಾರಿ ಐತಾದ ಸಿರಿ ಸಿಂಗಾರುಡಿತ್ತು ಲೆಕ್ಕ ತೋಜುಡು. ಅಕ್ಕ ಅಂಚದಾಲ ಇಜ್ಜಿ ಈ ಐತೋಡಿಜ್ಜನ ಪಂಡಿಲಕ್ಕ ಅಕ್ಕ ಒಂಜಿ ನಿಮಿಷ ಇತ್ತ ಬತ್ತ. ಕುದುರೆ ಬಾರಿ ಜೋರುಲ್ಲತ ಏನನು ಮಂಗಟಾದು ಬಾಕಿಲ್ದಲ್ಪ ಒಂದು ಏರೆನ ಸಾಧ್ಯತೆ ಉಂಡುಲ್ಲತ ಏರಾಳ್ಳ ಇಲ್ಲಗ ಬರ್ಪೆ ಪಂತೆರದೆ. ಅಕ್ಕ ಯಾನ್ಲ ಅವ್ವೇ ಇನ್ನುನು ಏನ್ ಇಲ್ಲಗ ಬರ್ಪಿನಕುಲು? ಅರೆ ಬಾಕಿಲ್ದಲ್ಪ ಬತ್ತದ ನಿಲ್ಕೊಂದುಪ್ಪುನು ಈ ಕುಡ ಏನನು ಮಂಗಟವನ ಸತ್ಯಪನು ಏರೆನೆ ನಿಲ್ಕೊಂದುಲ್ಲ. ಅಕ್ಕ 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 ಸೇಲೆ ಯಾವ ನಿನ್ನ ಈ ಸಯದಾದ ಬೇಗ ಪನು. ಅಕ್ಕ ನಂಕ್ ಪೊದುತುವರ ಪೋತಿನ ಇಲ್ಲದಕುಲು ನನಲ ಬೈದು ಜರತ. ಓ ಮಗ್ಗ ಆತನ ಅಮಸರನ ನಿಕ್ಕು ಯಾನು ನಿನ್ನ ಪಲಿ ಯಾನೇ ಅಮಸರುಡಿಜ್ಜಿ ನಿಕ್ಕುದಾನೆ ತಡ. ಅಂಚತ್ತಕ್ಕ ಇಲ್ಲದ ಹಿರಿಯರು ಚಾವಡಿ ಜತ್ತು ಪೋದು ಮಸ್ತ್ ಪೊರ್ತಾತಂಡು ಈತು ಪೊರ್ತುಗು ಅಕಲು ಇಲ್ಲ ಸೇರ್ದೋಡು ನನಲಾ ಬೈದು ಜೇರು ಎನ್ನ ದತ್ತ ಕಣ್ಣು ತುಲ್ಲರೊಂದುಂಡು ಇಂಕು ಮಸ್ತ್ ಕೋಡಿಗೆ ಒಂದುಂಡಕ್ಕ. ದಾದ ದಾರಗ ಈ ದಿಂಜ ಧೈರ್ಯದಾಲು ಯಾನ್ ಪೋಡ್ಯಡ ಎಂಕ್ ಧೈರ್ಯ ಕೊರ್ಪುನಾಲು ನಿನ್ನ ಕೈಕಾಲು ಕುಂಬರ್ಲಿಕ್ಕ ತೋಜುಡು ದಾಯಿ ದಾರಗ ಇಂಚ ಧೈರ್ಯ ಕಲುವುಂದುಲ್ಲ. ಅಕ್ಕ ದಾದನ ಗೊತ್ತುಜ್ಜಿ ಎಂಕಿನಿ ಮಸ್ತ್ ಪೋಡಿಗೆ ಒಂದುಂಡಕ್ಕ ಇನಿ ಪುಲ್ಲೆ ಕಾಂಡೆ ಇಂಕೊಂಜಿ ಕನ ಕಟ್ಟಡು ಆ ಕನಟು ಎಂಕ್ ಯಾನು ಕಣ್ಣು ಬುಲಾದು ಏರನಾ ತೂವೊಂದಿತ್ತಿ ಲೆಕ್ಕ ತೋಜುಂಡು ಯಾನು ತೂವೊಂದಿತ್ತಿ ಲೆಕ್ಕನೆ ಬಾಣ ನಿಲಿಕೆ ಕಕ್ಕೆಲು ಅಲ್ಪ ರಾಪಿನ ತೋಜುಂಡು ಅಡ್ಡು ಒಂಜಿ ಕಕ್ಕೆ ರಾವಂತು ಬತ್ತದು ನಿನ್ನ ತರೆತು ಮೆತ್ತುಕೊಳ್ಳುಂಡು ಐಡ್ದು ಬೊಕ್ಕ ಆ ಕಕ್ಕೆ ಎನ್ನ ತರೆತು ಮೆತ್ತುಕೊಳ್ಳುಂಡು ಒಂತೆ ಪೊರ್ತು ಕರಿದಾಗ ಆ ಕಕ್ಕೆ ಎನಲ್ಲ ನಿನಲ್ಲ ಕೋಕೈಡು ಕೊಡಪರಿ ಶುರು ಮಲ್ತಂಡು ಯಾನು ಕಲ್ಕರೆ ತೂಯೆ ಆಯ್ಜಿ ಲಕ್ಕೆರೆ ತೂಯೆ ಆಯ್ಜಿ ಅಕ್ಕ ಯಾನು ಬುಲಿತೊಂದು ನಿನ್ನಂಚಿ ತೂವನಾಗ ಈಲಾ ಎನನು ತೂದು ಬುಲಿತೊಂದಿತ್ತಕ್ಕ ಪುಲ್ಲ ಕಾಂಡದ ಕನ ಸತ್ಯ ಅಪ್ಪುನು ಪಂಡದು ಅಜ್ಜಿ ಪಂತಿನ ಕೇಂದ್ರ ಜನ ಈ. ಅಯ್ಯೋ ದಾಲ ಆಪುಜಿ ದಾರಗ ಅವು ನಿನ್ನ ಗೆರಂತು ನಮ್ಮ ಇರುವೆಲ್ಲ ಬೆಂಬೆನ್ನ ಪಲಕಿಡು ಪುಟ್ಟಿನಕು ನಮನು ಒರಿಪುನಲ ಕರಿಪುನಲ ಹಕ್ಕುಪ್ಪುನು ಆ ಬೆರ್ಮೆರೆಗ್ ಮಾತ್ರ. ಬೆರ್ಮೆರೆಗ್ ನಮ್ಮ ಆರ್ನ ಪಾದ ಬೇಗ ಸೇರುನ ಇಷ್ಟ ಪಂಡಾಂಡ ತಲೆಪ್ಪರೆ ಏರಿಗ್ಲ ಸಾಧ್ಯಜ್ಜಿ. ಬಲದಾರಗ ಮನಸ್ಸಿಗೆ ದಾದನ ಪೋಡಿಗೆಲು ಪೊಗ್ಗುನಗ ಐಸ್ರೋಡು ದಾದಾಂಡಲ ಕೆಲಸ ಮಲ್ಕೊಡು ಉಲೈಪು ಕೋಡೆ ತೋಟದ ಕನದನ ಮಲ್ಲಿಗೆ ಅಂಚೆನೆಂಡು. ಹಿರಿಯರು ಬರ್ಪುನ ತೊಲೈ ಐನ್ ಕಟ್ಟದ ಮುಗಿಪುಗ ಪೋದಾರಗ ಆ ಪುರ್ಪು ಪತ್ತೊಂದು ಬಲ. ಅವಕ್ಕ. ತಾರಗ ದಿಂಜ ಧೈರ್ಯದಾನೆ ಆನೆ ಇನಿ ಇಂಚ ಪೋಡಿಯೊಟ್ಟ ಕಾರಣದಾದ ಏಪಲ ಅಲೆಗೆ ಇಂಚಿನ ಕನ ಕಟ್ಟದಜಿ ಇನಿ ಎಂಚ ಈ ಕನ ಕಟ್ಟಡು ಯಾನ್ಲ ಇತ್ತ ಧೈರ್ಯ ಕಲೆ ಉಂಡಡ ಎಂಚ ಅಲ್ಲ ಪೋಡಿಗೆದ ಮನಸ್ಸನ್ನು ತೆಲಿಯವನ ಪುದೆ ಎನ್ನ ಮಿತ್ತುಂಡು. ಅಕ್ಕ, ದಾದಾ ನಿನ್ನಾತಿಗೆ ಏನೊಂದುಲ್ಲ ಯಾನ ಬತ್ತೆ ಮಲ್ಲಿಗೆ ಕಂತೆ ನನ್ನ ಒಟ್ಟುಗು ಪೂನೈಕನ. ಆ ಆ ಆ, ಆ ದಾರಗ ಬತ್ತನ ಬಲಕುಲ್ಲು ಪೂನೆಯ ಹೆಸರು ಮಲ್ಪುಗ. ಬೆರ್ಮೇರು ಬೆರ್ಮೇರು ತುಳುನಾಡುದ ಬೆರ್ಮೇರು ಉರ್ಕಿ ತೋಟದ ಜಲಗು ಪತ್ತೇರು ಬೆರ್ಮೇರು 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 ತುಳುನಾಡುದ ಬೆರ್ಮೇರು ಉರ್ಕಿ ತೋಟದ ಜಲಗು ಪತ್ತೇರು ಬೆರ್ಮೇರು ದೇಹೋನೋ ದೆಂಗಯರು ದೇಹೋನೋ ದಂಗಯರು ದೇಹೋನೋ ದೆಂಗಯರು ದೇಹೋನೋ ದಂಗಯರು ಬೆರ್ಮೇರು ಬೆರ್ಮೇರು ತುಳುನಾಡುದ ಬೆರ್ಮೇರು ತುಳುನಾಡುದ ಬೆರ್ಮೇರು. ಆ ಪರ್ಲ ಕಂಟದವರು ಅರೆ ಆ ಮರ್ಗೆಲ್ಡ್ ಪರತೊಂದುಪ್ಪುನ ಸೆಲೆ ನೀರ ಪೊರ್ಲು ಈ ಮಗ್ಗೆಲ್ಡ್ ಪೊಯ್ತಲ ಜ್ಞಾನದಂತೆ ಮೇಯೊಂದುಪ್ಪುನ ಕೈ ಕಂಜಿಲು ಪಕ್ಕಿಲ್ನ ಚಿಲಿಪಿಲಿ ತಾನೆ. ಅಬ್ಬಾ, ನಡತೆ ನಡತೆ ಸಾಕಾಂಡು ತಿಳಿಕೆ ಬರ್ಪುಂಡು. ಎಂಕೆಂಚಿನ ಸಾಕಾಪಿನಿ ಅಂದೆ ಸಾಕಾತಿನ ಲೆಕ್ಕ ಅಭಿನಯ. ಆ ಏರವ ಮಗ, ಏರವು ಇಂದ ಮಗ. ನಂದೊಲಿಗೆ ಊರು ಉಂದೆತ್ತ? ಅಂದಜ್ಜರೆ, ನಂದಲಿಕೆ ಉಂದೆ. ಸರಿ ಸರಿ ಸರಿ, ಉರ್ಕಿ ತೊಟ್ಟು ಅಲ್ಪ ಮಗ. ಉರ್ಕಿ ತೊಟ್ಟೆ ಅಲ್ಲೇ ಅವಳೊಂಜಿ ಮಲ್ಲ ಒಡಿಲ್ದಿಲ್ಲ ತೋಜಿನತ್ತೆ ಅವ್ವೆ. ಆ ಆ ಮರ್ಗಿಲ್ದ? ಸರಿ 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 ಮಗ, ಬೇರೆ ಬೇರೆ ನಾನು ಎಡ್ಡೆ ಮಲ್ಪಾಡು. ಏರಜ್ಜರೆ ಇರು ನಡಗ್ ನಡಗದು ನಡಪೋರು, ನರಕ್ ನರಕದು ಪಾತೇರುವರು. ಈ ಜಾಗೆಗೆ ಇರು ಬೈದಿನೇ ಇಂಕ್ ಸೊದೆ ಹಾಪುಂಡು. ಕಪ್ಪು ಪಾದೆ ಜಿಂಜಿದುಪ್ಪುಣ ಎತ್ತು ತಗ್ಗದ ಜಾಗೆ ಎಂಚ ಇಡೆ ಬತ್ತಾರ ಇಂಕ್ ಅರ್ಥನೇ ಪೂಜಿ. ದಾದ ಮಗ ಈ ಏನ ನೀ ದಾದ ಎನ್ನದ ಅಂದೆ ಎಂಕೆತೆ ನೂದು ವರ್ಷ ಕರಿನ ಮಗ ಕುಡಲ ಯಾನ್ ಎಂಚ ಉಳ್ಳೆ ತುಲ ಬಜಿಲು ಬನ್ನಂಗಾಯ್ದ ಜೀವ ಮಗ. ಒಂದು ಪುಲ್ಯ ಕಾಂಡೆ 4 ಗಂಟೆಗೆ ಲಕದು ತಂಜನಗು ಬೆಂಜನ ಪಾಡ್ದು ತಿಂತಿನೆತ್ತ ತಾಕತ್ತೊಂದು ನಾಲ್ ಮುಡಿ ಬುಲೆ ಪಿಲ ಕಂಡುನು ಒರಿಯ ಬಿತ್ತದು ದತ್ತದು ಬುಲೆ ಹೊಂದಿತ್ತೆ ಗೊತ್ತು ನನಗೆ. ಅಂದೆ ಅಜ್ಜರೆ, ಎಂಕಿರೇನು ತೂನಾಗ ನಾಚಿಕೆ ಆಪುಂಡು ಅಜ್ಜರೆ. ಇರೇನ ಆತು ಬೆನ್ಪಿ ಶಕ್ತಿ ಎಂಕೂ ಉಂಡು. ಮಾತೆರೆಗ್ಲ ಒಂಜೇ ಲೆಕ್ಕ ತಾಕ ತುಪ್ಪೊಡು ಪಂಡುಂಡ ಆ ಪುಣ ಮಗ. ಯಾನಿ ಕೇಳಿನೇಕ ಪಂಡಿನ ಆತೆ ಈ ಊರುಡು ನಿನ್ನ ಇಲ್ಲು ಓಲ್ಪ ಮಗ. ಮಲ್ಲ ಮನೆತನದ ಇಲ್ಲದಾಯ ಈ ಪಂಡದು ಎಂಕಿ ಅನ್ನೊಂದುಂಡು. ಅಂದಜ್ಜರೆ, ಯಾನ್ ಈ ಊರ್ದ ಗುತ್ತಿನಾಯಿ ಪೇಂಟೆ ತಿರ್ಗದು ಬರಂತೆ. ಇನ್ನಿ ಊರ್ದ ಸಭೆ ಅಂಚ ಚಾವಡ್ದ ಅಂಚಿ ಪೋಂತೆ. ಅಯ್ಯೋ ಮಗ, ಅಂಚನಾ? ನಿನ್ನಡ ಮಸ್ತ್ ಪೊರ್ತು ಪಾತಿರಿಯ ಮಗ. ಸಭೆಕ್ ತಡಾಪುಜ ಮಗನಿಕ್? ಇಜ್ಜ ಅಜ್ಜರೆ, ಸಭೆಕ್ ತಡ ಉಂಡು. ಕುಡಂಜಿ ಗುರ್ಕರ್ಲ ಅಲ್ಪ ತಿರ್ಗೊಂದುಲ್ಲೇರು. ಸರಿ ಮಗ, ಈ ಗುತ್ತಿನಾಯೇ ಪಂಡ ಯಾ ನಿನ್ನ ಆಯಂಬೆ ಪಂಡದಿಲ್ಲೆತ್ತೆ. ಬೇಜಾರಿಚ್ಚದ ಮಗನಿಕ್? ದಾದಜ್ಜರೆ, ಗುತ್ತಿನಾರು ಪಂಡೆ ಸತ್ತಿ ಇಂಕದಾನೆ ರಡ್ಡು ಕೊಂಬು ಬರ್ಪುಂಡೆ. ಅವಲ ಯಾ ನೀರೆಡು ಮಸ್ತ್ ಎಲ್ಯ ಜಾಗ್ರತೆಡು ಬೋಲೆ ಅಜ್ಜರೆ. ಅಂಚಿ ನಾಯಿಲು ಪುರ ಉಲ್ಲ ಯಾನ್ ಬರ್ಪಾವೆ. ಅವಳು ಪಾತೇದಾಯ್ ಬಕ್ಕ ಎನ್ನಡೆ ಚೂರು ಬತ್ಬೋಲೆ ಅವೇ. ಅಲೆ ಅವಳು ರಡ್ಡು ಕಂಡದ ಅಪೆದ ಮರ್ಗಿಲ್ಡು ತಾರೆ ಬಾರದ ನಡುಟೊಂಚಿ ಇಲ್ಲು ತೋಜಿನತ್ತೆ ಅವ್ವೇ ಎನ್ನ ಇಲ್ಲು. ಅವ ಮಗ ಅಲ್ಪದ ಕೆಲಸ ಬೇಗ ಮುಟ್ಟ ಸೇರಂಡ ನಿನ್ನ ಇಲ್ಲಾಗ ಬರ್ಪೇವ. ಈ ನಾಯಿ ಒಂದಿದ್ದದೆಯ ಲಕನೆ ಲಕನೆ. ಅವು ಏರು ಮಗ, ಆ ನಾಯಿ ನಿನ್ನ ಕೊರತೊಂದಿತ್ತಂಡು. ಅಂದಜ್ಜರೆ, ಎನ್ನ ನಾಯಿ ಅವು ಎಕಡು ಕೊರೆ ತೊಂದಿತ್ತಂಡು, ಇತ್ತೆ ಕೊರೆ ಪುಜಿ. ಬಾರಿ ಜೋರದ ನಾಯಿ ಅಜ್ಜರೆ. ಐಕ್ ಬೋಡಾದಿ ಅನ್ನೋದನ್ನು ಸಂಕಲೆಡೆ ಕಟ್ಟುಬಾಡ್ನು. ಇರಗ್ ದಾಲ ಮನಿ ಪುಜಿ ಬೀನಾಡೋನೊಂದು. ಅವು ಎಂಕ್ ನಾಯಿದ ಮುರ್ಗವಂತೆ ಜಾಸ್ತಿ ಮಗ. ಪಂಡಿಲಕ್ಕ ನಾಯಿನ ಉಂಚಿಕೊಳೊಂದುಲ್ಲ ಮಗ ಈ. ಒಡೆಗ್ಲ ಇಜ್ಜಿ ಅಜ್ಜರೆ, ಇಂಚೆನೆ ಗಾಳಿಗೆ ತೊಂದು ತಿರ್ಗೊಂದುಲ್ಲೆ. ಪಂಡಿ ಲೆಕ್ಕ ಇರು ಉರ್ಕಿ ತೊಟ್ಟು ಗಂಚಿ ಪೋಪಿ ಲೆಕ್ಕ ತೋಜಿಂಡು. ಅಂದು ಮಗ, ಅವು ಎನ್ನ ಸಮ್ಮಾನದ ಇಲ್ವಂತೆ ಅಂಚ ಬಿನ್ನೆರ್ ಲೆಕ್ಕ ಬರೋದಿಲ್ಲ. ಜರೆ, ಇರೇ ಗೊತ್ತುಜ್ಜಿ, ಆ ಇಲ್ಲದಕ್ಕಳು ಪೊದು ನಾಡ್ರೆ ಪೋತಿರ್ಗತ್ತೆ. ಆ ಅಮರ್ ಪೊನ್ನುಲೆಗ್ ಮದಿಮೆ ದಟ್ಟನೆ ಮಲ್ತೊಂದುಲ್ಲೆರ್ಗೆ. ಇರೇ ಗೊತ್ತುಜ್ಜಿ, ಇತ್ತ ಇಲ್ಲಡು ಪೊನ್ನುಲು ಇರುವೆರೆ ಉಪ್ಪುನು. ಗೊತ್ತುಂಡು ಮಗ, ಆ ಪೊಣ್ಣುಲು ಇರುವೆರೆ ಉಪ್ಪುನತ. ಅಂಚ ಅಕಲೆಗ್ ಉರು ಆಪಿನೆಕ್ ಏನನ್ನು ಬರ್ರ ಬಂದಿತ್ತೇರು, ಅಂಚ ಬತ್ತಿನ ಮಗ ಯಾನೆ. ಓ ಅಂಚೆನೆ. ಆ ವಜ್ಜರೆ, ಈ ನಾಯಿ ಒಂಜಿ ಎಕಾರ್ದಿಂಚಿ ಸಂಕಲ ಹೋಯ್ತೊಂದುಂಡು. ಇರ್ನೊಟ್ಟಿಗೆ ಬರಿಯರೆ ಬೈಕ್ ಲೆಕ್ಕ ತೋಜುಂಡು. ಅಂದು ಮಗ, ಯಾಲ ನಾಯಿನ ಕಾಡ್ದು ಚಿತ್ತುಕೊಂದುಲ್ಲೆ. ಪೋಮೆ ಕುಕ್ರ, ಪೋಮೆ ಕುಕ್ರ, ಪೋಮೆ ಕುಕ್ರ, ಇಲ್ಲ. ಅಲೆ ಅಜ್ಜರೆ, ಕುಡಕೇನುಜಿ, ಕೊರೆತೊಂದುಂಡು. ಈ ನಾಯಿದು ಒಂಜಿದಾದೆ ಅಲ್ಲ. ಬಲಂಬೆ ಕುಕ್ರ, ದು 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 ದು. ಅಂದೇ, ಮುರ್ಗ ಪಕ್ಕಿಲೆಗ್ ದೈವ ದೇವೆರ್ನ ಗುರ್ತ ಬೇಗ ಆಪುಂಡು. ಅಂಚ ಆ ನಾಯಿಗ್ಲ ಎನ್ನ ಬಗ್ಗೆ ಸೊತೆ ಆತಂಡು. ಆ ತೋಜಂತುಂಡು ಉರ್ಕಿ ತೊಟ್ಟು. ಏತು ಪರ್ಲದ ಗೊತ್ತು, ಏತು ಮಲ್ಲ ಚಾವಡಿ, ಏತು ಅಗೆಲದ ಜಾಲು, ಕುಡ ಕಡಲಿಲ್ಕೆ ಕಾಯಿ ಕಜಿಪುಲು. ಅಬ್ಬಾ, ಉಲ್ಪದ ಪೊರ್ಲೆ. ಆ ತಟ್ಟೆಡು ರಡ್ಡು ಪೊರ್ಲ ಕಂಟದ ಪೊಣ್ಣುಲು ಪೂನೆಯೊಂದುಲ್ಲೇರು. ಏತು ಪೊರ್ಲದಕಲು. ಪೊದು ಸಾಟಿಗೆ ಪೋತಿನ ಈ ಪೊಣ್ಣೆಲ್ನ ಹಿರಿಯಾಕ್ಲೆಗ್ ಸಾರಿದು ಪಂಡೆ, ಬೆರ್ಮೆರ್ನ ಪರಕ್ಕೆ ಬಾಕಿ ಉಂಡು ಪಂಡದು ತಿರಸ್ಕಾರ ಮಲ್ತೇರು. ದೇವೆರ್ನ ಪರಕ್ಕೆ ಪೂಟುನೇನು ಬೇತಕ್ಲು ನೆನಪು ಮಲ್ಪನಗಲ ಭೂತಂದಿನ ನರಮಾನಿ ಸಮಾಜಕ್ಕೂ ಈ ಪೊಣ್ಣುಲೆನ ಮೂಲಕ ಕಲ್ಪಾವೆ ಪಾಠ. ದಾರು, ಅಲ್ಲ, ಅಲ್ಪ ತುಲಗೆ ಎರಾವುರಿ ಅಜ್ಜರು ಇಲ್ಲ ಜಾಲ್ದು ಅರ್ನಾತಿಗೆ ಮನ ಮನ ಪನೊಂದುಲ್ಲೇರು. ಇದ ಮುಟ್ಟಾರೆನ್ ತೂತುನ ನೆನಪಿಜ್ಜಿ. ಆ ಏನಾದು ಪೋವು? ಅಕ್ಕ, ಎಂಕಲ ಈ ಅಜ್ಜರನ್ ಇದ ಮುಟ್ಟ ತೂತಿನ ನೆನಪಾಪುಜಿ. ಎತೆತೋ ಕಷ್ಟೊಡಿಪ್ಪುನಕಲು ಇಲ್ಲ ಚಾವಡಿಗ್ ಸಾಯಕೇನರ ಬೈದಿನ ತೂತೆ. ಆಂಡ ಈ ಅಜ್ಜರನ್ ಯಾನಿನಿ ಪೊಸತು ತೂವೊಂದುಲ್ಲೆ. ಅಕ್ಕ, ಏರೇ ಆವಡು ಇಲ್ಲ ಹಿರಿಯರು ಪಿದೈ ಪೋತೆರು. ಚಾವಡಿಗ ಬತ್ತಿನಕ್ಲೆನ ಪೊಲಬು ಮಲ್ತದ್ದು ಲೆತ್ತಕೇನೋನ ನಮ್ಮ ಧರ್ಮ ಅತ್ತ. ದಾರು, ಸತ್ಯ ಪಂಡ ತುಳುವೆರ ಸಂಸ್ಕಾರ ಪಂಡ ಒಂದು ಬಲ. ಅಜ್ಜರ್ನ ಕೈ ತಲುಪೋಯಿ. ಅಜ್ಜರೇ, ಇರ್ನ ಇಡೀ ಕೈಕಾರು ಕುಂಬರೊಂದುಂಡು. ನಡಪುನ ತಾಕತ್ತು ಇಲ್ಲ ತೋಜುಜಿ. ಈರು ಎಂಕ್ಲ ಸಂಸಾರದಾರ ಅತ್ತ ಪಂಡ ತೋಜುಂಡು. ದಯಪಂಡ ಇರೇನು ಇದಮುಟ್ಟ ದೂತನ ಗುತ್ತ ಎಂಕ್ಲಿ ಕಿಚ್ಚಿ. ಅಜ್ಜರೇ, ಇಲ್ಲ ಚಾವಡಿಗೆ ಬತ್ತಿನಕ್ಲು ಗುರ್ತದ ಅಂತನಕ್ಲೇ ಆಂಡಲ ಅಕ್ಲಿಗ್ ಬೆಲ್ಲ ನೀರು ಕುಡ್ದು ಎತ್ಕೊಂಡವು ತುಳುವೆದ ಸಂಸ್ಕೃತಿ. ಬಲೆ ಅಜ್ಜರೇ, ಚಾವಡಿಡು ಪಜೆ ಪಾಡುವ ಹಸರು ತಗ್ಗಾಲಿ. ಎಜ್ಜಿ ಮಗ. ಯಾನ್ ಬನ್ನಗನೆ ಅಸರ್ಗ್ ಬೊಂಡ ಪರ್ದು ಬೈದೆ. ಏತ್ ಪೊರ್ಲ ಕಂಟದ ಪೊಣ್ಣುಲು ಮಗ, ಪೊರ್ಲು ತೋಜೊಂದುಲ್ಲರ್. ತುಳುವ ನಾಡ್ದ ಪುಗರ್ತೆದ ಗುತ್ತು ಈ ಉರ್ಕು ತೊಟ್ಟು ಪಂಡದು ಕೇಂದೆ ಮಗ. ಆ ಈ ಪಲಿಯ ಮಗ ಆಲ್ ಮೆಗ್ದಿಯ ಆ ತಿಕ್ಕ ಈ ಪಾತಿರ್ತುಕ ನಿನ್ನ ಸರಕೇನುವೆ. ಅಜ್ಜರೆ, ಅಕ್ಕ ಪಂಡಿ ಲೆಕ್ಕನೆ ಎಂಕುಲ ಎನ್ನೊಂದುಂಡು. ಆಂಡ ಏಪಲ ಚಾವಡಿಗ್ ಬರಂದಿನ ಈರು ಇನಿ ಬರೊಡ್ಡ ಈರು ಎಂಕ್ಲೆನ ಪೊಸ ಬಿನ್ನೆರ್ ಅಜ್ಜೆರೆ. ಇಲ್ಲಡ್ ಎಂಕ್ಲ ಹಿರಿಯೆರ್ ಏರ್ಲಾ ಇಜ್ಜೆರ್. ಅಕುಲು ಇತ್ತಂಡ ಅಕ್ಲೆಗಿರ್ನ ಗುರ್ತ ಉಂಡಾ ದಾನ್ನ. ಎನ್ನಂಚಿನ ಬಡ ಪತ್ತದ ಪರಬೆ ಒವ್ವಾಂಡಲ ಇಲ್ಲಗ್ ಪೊಗ್ಗುನೆಕ್ ಗುರ್ತದಾಯ ಮಗ. ಎಂಕ್ ಪೋಯಿನನೇ ಊರು, ಬತ್ತಿನನೇ ದೇಶ. ಏತ್ ಪೊರ್ಲುದ ಗುತ್ತು ಮಗ ಉಂದು. ನೆತ್ತ ಪೊರ್ಲುನೇ ತೂವೊಂದು ಕುಲ್ಲುಗ ಪಂಡುದು ಆವೊಂದುಂಡು. ಈ ಗುತ್ತುದ ಪೊರ್ಲುಗು ಕುಂಕುಮದ ಬೊಟ್ಟುದ ಲೆಕ್ಕ ಉಪ್ಪುನ ನಿಕುಲಿರ್ವೆರ್ ಸಿರಿ ಪೊಣ್ಣುಲು ಮಗ. ಏರೆಗಾಂಟಲ ಮುಲ್ಪ ಆಕರ್ಷಣೆ ಆವಡೆ, ನಿಕಲ್ದ ಪಾತೆರ್ನ ಮನಸ್ಸಾವಡೆ ಮಗ. ಆ ಪಂಡಿಲಕ್ಕ ಎದುರೆದುರು ಕೂತೊಂದು ಕಡೆ ಪುಡ್ಪನೆಯೊಂದಿತ್ತಾರತ್ತ. ಎಂಕೊಂಜಿ ಆಸೆ ಮಗ, ಈತ್ ಪಿರಾಕದ ಈ ಒರ್ಕಿ ತೊಟ್ಟುಡು ನಿಕುಲಿರ್ವೆರ್ ಸಿಂಗಾರಿ ಪೊಣ್ಣುಲು ಇಂಚನೆ ಎದುರೆದುರು ಕುಲ್ದು ಚೆನ್ನದ ಮನೆ ಗೊಪ್ಪೊಡು ಪಂಡುದು ಎಂಕ್ ಆಸೆ ಮಗ. ಈ ಪರಬನ ಆಸೆನ ನಿಕುಲು ಈಡೇರಿಸುವಾರ ಮಗ. ದಾದೆಚ್ಚರೆ ಚೆನ್ನದ ಮಣೆನ ದಾರಗ ಕೇಂದನ ಅಜ್ಜನ ಮದಿಪು ಚೆನ್ನೆ ಗೊಬ್ಬುದು ಏತ್ ಕಾಲ ಕರಿದಿನ ದಾನ್ನ. ಅಜ್ಜರೆ, ತುಳುನಾಡಿದ ಪೊಣ್ಣುಲೆನ ಮರ್ಯಾದಿದ ಗೊಬ್ಬು ಚೆನ್ನದ ಮನೆ. ಆಂಡ ಇಲ್ಲ ಕೆಲಸದ ಗೌಜಿಡು ಚೆನ್ನೆ ಗೊಬ್ಬುನಲ ಅಪರೂಪ ಆತುಂಡು. ಪಂಡಿ ಲೆಕ್ಕ ಇಂಕ್ಲೆನ ಅಜ್ಜಿ ಚೆನ್ನದ ಮನೆನು ಪುತ್ತಟೊಡು ಜೋಕೆಡು ದೆತ್ತಿತ್ತೇರು. ಇತ್ತ ಧೂಳು ಪತ್ತದುಂಡದ ಅನ್ನ. ಅಪಗಾಂಡ ನಿಕುಲು ಚೆನ್ನದ ಮನೆ ಗೊಬ್ಬುಜರ ಮಗ? ಈ ಪರಬನ ಮುಲ್ತುರ್ದು ಬೇಲೆ ಮನಸ್ಸಡು ಪಿರ ಕಡಪುಡುವರ ಮಲ್ಲಜ್ಜಿ ಮಲ್ಲಜ್ಜಿ. ಆ ಮಗ, ಮನೆಕ್ ಧೂಳ್ ಪಾತದಂಡ ತಾನೆ ಕುಂಟುಡು ಒಚ್ಚದ ಕೆಪ್ಪರೆ ಆಪುಜ ನಿಕಲೆಗ್? ಒಚ್ಚದ ಗೊಬ್ಬಲಿ ಅತ್ತ? ದಾರು, ಅಜ್ಜರಿಗೆ ದಾದನ ದಾನ್ನ ನಮ್ಮ ಚೆನ್ನೆ ಗೊಬ್ಬುಡು ಪಂದು ಮಸ್ತ್ ಆಸೆ ಲೆಕ್ಕ ತೋಜುಂಡು. ಪಿರಯದ ಅಜ್ಜರ್ನ ಮನಸ್ಸಿಗೆ ನಮ್ಮ ತಾಯಿಗೆ ಬೇಜಾರ್ ಮಲ್ಪೊಡು. ಪೋ ಚೆನ್ನದ ಮಣೆಕನ. ಆವಕ್ಕ, ಚೆನ್ನದ ಮನೆ ಕನಪೆ. ದಾದನ ಸಂಶಯ ಬರೊಂದುಂಡು. ದಾರಗನ ಏಕರ್ದ ಪೋಡಿಗೆದ ಮದಿಪು ನೆನಪಾಪುಡು. ಅಜ್ಜರೆ ಇಲ್ಲ ಚಾವಡಿಗೆ ಬತ್ತರು. ಬೆಲ್ಲ ನೀರು ಕೊರ್ಪ ಪನ್ನಗ ಔಲಾ ತೆತುನುಜರು. ಈರು ಒಲ್ತುರ್ದು ಬತ್ತರು, ಎಂಕ್ಲೆ ಸಂಸಾರಗು ಇರ ಸಂಬಂಧದಾದ ಪಂಡು ಔಲಾ ತೆರಿಪಾಯ್ಜರು. ಅಜ್ಜರೆ, ಎಂಕುಲ್ಲ ಸತ್ಯದ ಕುಲು. ಇಲ್ಲ ಹಿರಿಯರು ಉಪ್ಪುನಗ ಏಪಲ ಬರಂದನ ಈರು ಇನಿ ದಾಯ ಬತ್ತರು? ಅಸರು ದೆತುನುಂಡ ಎಂಕ್ಲ ಋಣೊಟ್ಟು ಬೂರುಡಪುನು ಪಂಡು ಬೆಲ್ಲ ನೀರು ಪರಂದೆ ಈರು ಎಂಕ್ಲೆ ದಾಯಿಗ್ ಚೆನ್ನೆ ಗೊಬ್ಬ ಉಂದುಲ್ಲರು. ನೆತ್ತ ಸತ್ಯ ಒಕ್ಕುದು ಈರು ಏರು ಪಂಡು ತೆರಿಯುನ ಶಕ್ತಿ ಎಂಕ್ಲೆಗ್ಲ ಉಂಟು. ಆಂಡ ಆಂಡ ಎಂಕುಲು ಇನಿ ಅಂಚ ಮಲ್ಪುಜ. ಪಿರಯ ಕರಿನ ಹಿರಿಯರ್ನ ಮದಿಪು ದಂಟದ ನಡಪಡೆ ಮಗ ಪನ್ಪುನವು ಎಂಕ್ಲ ಹಿರಿಯರು ಕಲ್ಪಾದ ಕೊರ್ನ ಬಂಗಾರದ ಕುರಲು. ಅಜ್ಜರೆ, ತೆರಿಡು ಈರು ಏರು ಪನ್ಪುನ ಸತ್ಯ ಎಂಕ್ ತೆರಿಂಡು. ಓ ಅಜ್ಜಿ ಅಜ್ಜೇರು ಹಿರಿಯರೇ, ಪೊದು ಸಾಟೆಗೆ ಪೋತರು. ಈತ್ ಪೊರ್ತಾಂಡಲ ದಾಯೆ ಇಲ್ಲು ಸೇರ್ದು ಜರು ಪನ್ಪುನ ಎಂಕ್ಲೆ ಪ್ರಶ್ನೆಗೆ ಇತ್ತೆ ಉತ್ತರ ತಿಕ್ಕೊಳ್ಳುಂಡು. ನಿಕುಲು ಇಲ್ಲದ ದಾಯೆ ಇದ ಮುಟ್ಟ ಬೈಚರು ಪನ್ಪುನ ಎಂಕ್ಲಿಗೆಂಚ ಒಗಟ್ ಆದ್ರಿಂದ ನಿಕುಲು ಇಲ್ಲಗ್ ಬನ್ನಗ ಎಂಕುಲು ದಾದಾತ ಪನ್ಪುನ ನಿಕ್ಲೆಗ್ಲ ಒಗಟೇ ಆವುಡು. ಆಯ್ಕಾದು ಈ ಆಯದ ಬಾಕಿಲಿಗೆ ಗೆರೆ ಪಾಡುವೆ, ಗೆರೆ ಪಾಡುವೆ, ಗೆರೆ ಪಾಡುವೆ. ಡೆನ್ನಾನ ಡೆನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ ಡೆನ್ನನ ಬೆರ್ಮೆರ್ಡ ಮಧುಕೇಂಡೆರು ಪೊಣ್ಣುಲು ಚೆನ್ನದ ಮನೆಗೊಬ್ಬಿಯರು ಬೆರ್ಮೆರ್ಡ ಮಧುಕೇಂಡೆರು ಪೊಣ್ಣುಲು ಚೆನ್ನದ ಮನೆಗೊಬ್ಬಿಯರು ಎದುರೆದುರು ಕುಲಿಯರು ಗುರಿಕಾಯಿ ದಿಂಜಯರು ಎದುರೆದುರು ಕುಲಿಯರು ಗುರಿಕಾಯಿ ದಿಂಜಯರು ಚೆನ್ನದ ಗೊಬ್ಬುಡು ಮುರ್ಕುದು ಪೋಯರು ಚೆನ್ನದ ಗೊಬ್ಬುಡು ಮುರ್ಕುದು ಪೋಯರು ಬೆರ್ಮೆರ್ಡ ಮಧುಕೇಂಡೆರು ಪೊಣ್ಣುಲು ಚೆನ್ನದ ಮನೆಗುಬಿಯರು ಚೆನ್ನದ ಅರೆ ಮೋಸದ ಗೊಬ್ಬು ತುಳುನಾಡ ಪೊನ್ನುಲಿನ ಮರ್ಯಾದಿದ ಚೆನ್ನೆಮಣೆ ಗೊಬ್ಬುಡು ಎನ್ನ ಮೆಗ್ದಿರ್ದು ಎಂಕ್ ಮೋಸ. ಏ ದಾರಗ ಕಾಯಿನ ಪಾಡೊಂದು ಪಾಡೊಂದು ಆ ಗುರಿಟ್ಟು ಆತು ಪೊರಿನ ದಿಂಜ ಆತು ಪೊರಿ ಏರೆಗಿಯಾವು. ಓ ಇತ್ತೆ ಗೊತ್ತಾಂಡ ಎಂಚಿನ ಪೊರಿ ಏರೆಗ್ ಆತಲ ಗೊತ್ತು ಜನಿಕ್ ನಾಡರ ಪೋತಿರತ್ತ ಇಲ್ಲದ ಹಿರಿಯಕುಲು ಎಲ್ಲೆ ಬರ್ಪೆತ ನೀನನ್ನು ತಂಗನ ಮಂಗನ ಮಲ್ಪರ ಪೊರ್ಲ ಕಂಟದ ಪುರ್ಸೆ ಮನೆಟು ಕುಲ್ಲಾದು ಕೊಡೀರ ಪಾಡುದು ಈ ಪೊರಿನು ಬೆಲ್ಲ ತಾರೈ ಮೊರೆತದು ಆಯಗು ತಮ್ಮನ ಮಲ್ತು ಪಾಡು. ದಾರಗ ದಾದ ಪಂಡ ಈ ಪೊರಿನು ಎನ್ನ ಪುರ್ಸಗು ತಮ್ಮನ ಮಲ್ಪಡ ಯಾನು ಪೊರಿನ ಸಲಿಗೆನು ಗಂಟ್ಯ ಬಲಿ ಪನ್ಪುನ ಸ್ಥಾನಮಾನಗೂ ಕಪ್ಪು ಚಿಕ್ಕೆ ಪಾಡ್ಯ ಆತ್ ಹಾಂಕಾರ ಆಡಾರಿಲ್ಲ ನಿಕ್ ನಿನ್ನಂಚಿನ ನೊಟ್ಟುಗು ಚೆನ್ನಗೊಬ್ಬೊಡ. ಏ ದಾರಗ ದಾ ಈ ಕಾಯಿನು ಕಾಯದ ತಿನ್ನು ಕಾಯದ ತಿನ್ನು. ನಿನ್ನ ಆಂಕಾರ ಎಂಚ ಇಪ್ಪುಡು ಪಂಡು ಎಂಕು ಗೊತ್ತುಂಡು ತುಕ ಕುಡರಪನ ಎನ್ನ ಪುರ್ಸಗು ಈ ಪೊರಿ ಎನ್ನ ಪುರ್ಸಗು ಈ ಪೊರಿ. ಅಕ್ಕ ಅಕ್ಕ ದಮ್ಮಯ್ಯ ಅಕ್ಕ ಆಕೊಚ್ಚಕ್ಕ ಯಾನೆ ನಿನ್ನ ಮೆಗ್ದಿ ಅತ್ತಕ್ಕ ಅಕ್ಕ ನೆನಪು ಮಲ್ಪುಗೆ ನಮ್ಮ ತೆಲಿತೊಂದು ನಲಿತೊಂದು ಗೊಬ್ಬುದಿನ ಸುಖ ಕಷ್ಟನು ಪಟ್ಟೊಂದು ಬದುಕುದಿನ ಅಕ್ಕ ನೆನಪು ಮಲ್ಪುಗೆ. ಇಜ್ಜಿ ಇಜ್ಜಿ ಎಂಕು ಒವ್ಲಾ ನೆನಪಾಪುಜಿ ಎನ್ನ ಎದುಡಿ ತೌಪುನು ಪಗೆ ಮಾತ್ರ ಯಾನ್ ಮಲ್ಲಾಲಿ ಯಾನ್ ಪಲ ಪನ್ಪುನ ಒಂಜಿ ಚೂರಲ ಗೇನ ದಿಂಜ ತರೆಡ್ದು ಕಡಪದ ಮದಿಪು ಮದಿತ ನಿನ್ನಂಚಿನ ಮೆಗ್ದಿ ಇತ್ತಿಂದದಾನೆ ಇಚ್ಚಿದದಾನೆ ಮಲ್ತಿ ತಪ್ಪುಗು ಇಂದಾ ಅನ್ಬೇಕು ಅನ್ಬೇಕು. ಅಕ್ಕ ಬೊಚ್ಚಕ್ಕ ಇಜ್ಜಿ ಬೊಚ್ಚಕ್ಕ ಈ ಬದುಕರೆ ಬಲ್ಲಿ ಅಕ್ಕ ಇಜ್ಜಿ ಈ ಬದುಕರೆ ಬಲ್ಲಿ ಅಕ್ಕ ಅಕ್ಕ ಅಕ್ಕ. ಆ ಯಾನು ತಾರ ಮಲ್ತೆ ದಾರು ದಾರು ಆ, ದಾರು ತಾನೇ ಮನಿಪುಜರು ಬಾಲೆ ಜೈದಿನ ಮಗೈ ಲಕ್ಕ ಮಗ ನಾ ಒಂದು ನಿನ್ನ ಅಕ್ಕ ನಿನ್ನ ಅಕ್ಕ ಮಗ ಬಾಲೆ ಒರ ಕಣ್ಣುಗುಲಾದೇನಂತೂಲ ಮಗ ಎದ್ದಾರು ಎನ್ನಡ ಕೋಪನ ಆ ನಮ್ಮ ತೆಲ್ತೊಂದು ನಲ್ತೊಂದು ಗೊಬ್ಬುದುನು ಸುಖ ಕಷ್ಟನು ಪಾಲು ಪಟ್ಟೊಂದು ಬದುಕುದುನು ಒರ ಒರ ನೆಂಪು ಮಲ್ಪಗೆದಾರು ಈಯತ್ತ ಒಂದೇನು ಪಂತೀನಿ ಅರೆ ಎನ್ನ ತಾರಕಗ್ ದಾನ ಹೇಳು ಆ ಮೇಕೈ ಸಿಮ ಇಡ್ತುಂಡು ಆ ಪಂಡ ಪಂಡ ದಾರೋ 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 ಬೆರ್ಮೆರೆ ದಾಯಗಿಂಚ ಮತ್ತರು ದಾಯಗೆ ನಮ್ಮ ಕೆಟ್ಟಾಯರು ಮೆಗ್ದಿನ ಪಲಿ ಕೈಯಾರೆ ಕಿರಿಯುರು ಪನ್ಪುನ ಲೋಕ ಪವದಗು ಏನನ ದಾಯಗೆ ಪಾಡ್ಯರ್ ಬೆರ್ಮೆರೆ. ದಾರಗ ಎನ್ನೊಟ್ಟುಗು ಬದುಕಿಡು ಪಾಲು ಕೊರಿನಾಳು. ದಾರಗ ಎನ್ನೊಟ್ಟುಗು ಬದುಕಿಡು ಪಾಲು ಕೊರಿನಾಳು. ನಿನ್ನನು ಬುಡ್ದು ಯಾರು ಪೂರ್ತಿ ಐಸೊಡು ಬದುಕುವೆ ಪಂಡು ಎನ್ಯನ ಇಜ್ಜಿ, ಸಾಧ್ಯನೇ ಇಜ್ಜಿ, ಸಾಧ್ಯನೇ ಇಜ್ಜಿ. ಹಾ, ಯಾನ್ಲ ಒಂಜಿ ಗಟ್ಟಿ ನಿರ್ಧಾರಕ್ಕೆ ಬೈದೆ. ಒಲ್ಪ ತಾರಗನ ಅಲ್ಪ ಅಬ್ಬಗ ಅಂದ, ಒಲ್ಪ ಅಬ್ಬಗನ ಅಲ್ಪ ತಾರಗ ಅಂದ ಅಂದ, ಕಾಯೊಡುಲ ಮಾಯೊಡುಲ ಒಂದು ಸತ್ಯ. ಡೆನ್ನ ಡೆನ ಡೆನನ ಡೆನ ಡೆನನ ಡೆನ್ನ ಡೆನ ಡೆನನ ಡೆನ ಡೆನ. ಅಬ್ಬಗ, ನಿಕುಲಿರ್ವೇರು ಸತ್ಯದ ಪೊಣ್ಣುಲು ಮಗ. ಅಂಚಾದು ಯಾನ್ ಏರು ಪಂಡದು ಈ ಎಕಡೆ ದಿವ್ಯ ದೃಷ್ಟಿಡು ತೂದು ಪಂಡ. ಎನ್ನ ಬಾಯಿ ಎಕಡೆ ಕಟ್ಟಿನ ಮಗ. ದಾಯ ಪಂಡ ಯಾನ್ ಮಲ್ತೊಂದುಪ್ಪುನ ಒಂಜಿ ಅರ್ಥೊಡು ಮೋಸ, ಕುಡಂಜಿ ಅರ್ಥೊಡು ಮೋಕ್ಷ. ಏರೇರೆಗ್ ಎಂಚೆಂಚ ಮರಣ ಪನ್ಪಿನ ಅವು ಬೆರ್ಮೆರೆ ಬರೋ ಮಗ. ನಿಕುಲಿರ್ವೇರು ಒಟ್ಟುಗೆ ಎನ್ನ ಪಾದ ಸೇರ್ದು ನನ ದುಂಬುದ ಕಾರ್ನಿಕೊನು ಮಾಯೋಡು ತೋಜಾವಡುತ್ತಳು. ಐಕ್ ಬೋಡಾದ್ ನಿಕಲ ಹಿರಿಯರು ಪರಕೆ ಬೂಟಂದಿನೇನು ನೆಪ ಮಲ್ತೊಂಡೆ. ಅಬ್ಬಗ, ಈ ಲೋಕ ಬುಡ್ಪಿನ ಪೊರ್ತು ನಿನ್ನ ಉಡಲಡು ತಂಗಡಿನ ಎನ್ನದು ಆ ಒಂದುಪ್ಪುನ ಆ ಬೇನೆ ಅವು ನಿಕುಲು ಇದ ಮುಟ್ಟ ನರಮಾನಿಲಾದ ಬದುಕಿನೆತ್ತ ಸಂಕೇತ ಮಗ. ಅಲ್ಲ, ಉರ್ಕಿ ತೊಟ್ಟುದ ಆ ಕೆತುತ ಪವಿತ್ರ ನೀರು ನಿಕಲ ಇರ್ವೆರ್ನ ಉಸಿರು ತಾಂತಿನ ದೇಹಕ್ಕೂ ಮಾಯದ ಲೇಪ ಕೊರಿಯರೆ ಕಾತೊಂದುಂಡು ಮಗ. ಆ ಅಬ್ಬಗ, ನಾಗಚಿಡೆ ಬೆರ್ಮೆರೆ ನಡಿಟ್ಟು ಶಾಶ್ವತ ಸ್ಥಾನ ಪಡೆಯರೆ ಬಲೆ ಮಗ, ಬಲೆ ಮಗ, ಬಲೆ ಬಲೆ. ತುಳುನಾಡುದ ಮಣ್ಣುಡು ಪೊಂಜೋವುಲನ ಬಿರ್ತುನು ಗರ್ದುಡು ತೋಜಾಯಿನ ಪಲಿಮೆಗ್ದೀಲು ಗೊಪ್ಪೂದ ಕಲೊಟು ಗರ್ವ ಉರ್ಕರುದು ದಾರಗನ ಪಿರನೋನು ಕಳೆ ಒಡಾಡು. ಡೆನ್ನಾನ ಡೆನ್ನಾನ ಡೆನ್ನಾನ. ತಂಗಾಡಿ ದಾಂತಿನ ಈ ಬದುಕು ದಾಯೇಗು ಪನ್ಪಿನ ನಿಜ ಮುದಿಪು ತೆರಿಯೋಲು. ಡೆನ್ನಾನ ಡೆನ್ನಾನ ಡೆನ್ನಾನ. ಉರ್ಕಿ ತೋಟದ ಎದುರುದ ಆಮಲ್ಲ ಕೆದುಕು, ಉರ್ಕಿ ತೋಟದ ಎದುರುದ ಆಮಲ್ಲ ಕೆದುಕು ತಾರಗನ ದೇಹೋನು ಪಾಡಿಯಲು. ಡೆನ್ನಾನ ಡೆನ್ನಾನ ಡೆನ್ನಾನ. ತಾನುಲಲಾಗಿಯಲು ಪಿರನ ಕಳೆ ಉಂಟಳು ಈ ಶಕ್ತಿದ ತ್ಯಾಗೋನು ಕುರುಬಾಯಲು. ಡೆನ ಡೆನನ ಡೆನ ಡೆನನ ಡೆನ ಡೆನನ ಡೆನ ಡೆನನ ಡೆನ ಡೆನನ. ಈ ಸುದ್ದಿ ತೆರಿಯರು ಊರ್ದಕುಲು ಸೇರಿಯರು ಉರ್ಕಿ ತೋಟಗು ಪಾರದು ಬತ್ತೆತ್ತಿಯರು. ಡೆನ್ನಾನ ಡೆನ್ನಾನ. ಹಾ ಕೇಂಡರ, ಎಂಚಿನ ಗಂಡತರ ಅದು ಬೋಂಡು. ಏರಾ ನೆಟೆ ಸಾದಿಡು ಪೋಂದಿನಕ್ಲು ಆ ಉಗ್ಗೆಲುಗು ರಡ್ಡು ಪೊಣ್ಣುಲು ಬೂರಿನ ತೂದು ಸಭೆ ನಡಪು ನಡೆಗು ಸುದ್ದಿ ಮುಟ್ಟಾಯಿನೇನು. ನಿಕ್ಕುಲ ಕೇಂಡರತ್ತ? ಅಂದು ಗುರ್ಕರ್ಲ, ದಾದೆ ಆದು ಪೋಂಡು? ಈ ಊರುಡು ಇಂಚಿನ ಘಟನೆ ಇದ ಮುಟ್ಟ ಆತು ಜತ್ತೆ. ಆ ಇಲ್ಲಗು ಒಂತೆ ಪೊರ್ತುಡ್ದು ಒಂಜಿ ಅಜ್ಜೆರು ಪೋಯಿನಿ. ಆ ಅಜ್ಜೆರು ಉಪ್ಪುನಾಗ ಈ ಪೊಣ್ಣುಲು ನೀರಿಗೆಂಚಲಾಗಿಯರು? ಅಂದು ಗುರ್ಕರ್ಲ, ಆ ಅಜ್ಜರು ಎನಡಲ ಒಂತೆ ಪೊರ್ತುಡ್ದುಂಬು ಪಾತೆರ್ದು ಪೋಯಿನಿ. ಎನ್ನ ಇಲ್ಲದ ಆತು ಜೋರ್ದ ನಾಯತ್ತೆ. ಅವು ಅರೆನು ತೂದು ಬೀಲ ಆಡೋಂದಿತ್ತುಂಡು. ನಿನ್ನಡಲ ಪಾತಿರ್ದು ಪೋಯರ? ಹಾ, ಎನ್ನುನ ಪೊರ್ತು ಉಂದತ್ತು ಬಲ್ಲೆ ಎನ್ನಟ್ಟು ಕೆದು ಜತು ತೂಕ. ಆ ಏರ್ ಜಪ್ಪವರು? ಎಂಕುಲು ಇರುವೆರು ಜಪ್ಪುವ. ಅಲೆ ಅಲ್ಪ ಅಂಚಿಂಚಿ ಊರ್ದಕಲು ಪೂರ ಪಾರ್ ಬರೊಂದುಲ್ಲೇರು. ಆ ಜಾಗೃತಿ ಜಪ್ಪುಲೆ. ಆ ಗಿಡ ಬಲ್ಲೇನು ಒಂದಾದ ತೂಲೆ ಏರಲ್ಪ ನಿಕ್ಕುಲ್ಲ ಆ ಮರ್ಗಲ್ಡ್ ಜಪ್ಪುಲೆ. ಆ ರಡ್ಡು ಪೊಣ್ಣುಲಿಗೆ ಅಲ್ಲಿ ಕೂಡ ಕುಂದಿರು ಪಾಡಿ ಹಿಂಗೆ ಓದ್ತಿ ಸುರುವೆ ಸೈಡ್ ಹೋಗ್ಯದ. ಕೆದು ನಿಲ್ಕದು ತೂವನಗ ರಡ್ಡು ಪಿಂಗಾರದ ಪುರ್ಪೋಲು ನೀಡೂನ ತೂಜೀದಿ ಪುರ್ಪೋಲು ನೀಡೂನ ತೂಜೀದಿ. ಅರೆ ಪಿಂಗಾರ, ಪುರ್ಪ ಪಿಂಗಾರ, ಈ ನಂದೊಲಿಗೆನು ಕಾಪುನ ಮಾಮಲ್ಲ ಕಾರ್ಣಿಕದ ಸತ್ಯಲೆ ಒಂಜಿಲಾ ಅರ್ಥ ಬುಜ್ಜಿ. ರಡ್ಡು ಪೊಣ್ಣುಲು ಈ ಗೆಲು ಬೂರ್ದೆರು ಪಂದು ಊರುಗು ಬೈದಿನ ಸುದ್ದಿ. ಆಂಡ ಕೆದು ಇಡೀ ನಾಡ್ನಲ ಪುನ ತಿಕ್ಕುಜಿ, ಪಿಂಗಾರ ಪುರ್ಪ ದಿಗದುಂಡು. ಊರುನು ತೆಲಿಪಾದ ನಲಿಪಾಂದಿತ್ತಿನ ಈ ರಡ್ಡು ಪೊಣ್ಣುಲು ದಾಯೆಗ್ ಈ ಕೆದುಕುಲಾಗಿಯರು? ಇತ್ತೆ ದಾದಾತೆರ್ ಪನ್ಪಿನ ಎಂಕ್ಲ ಪಾಲ್ಗ್ ಒಗಟೇ ಆದುಪೋಂಡು. ಸತ್ಯೊಲೆ, ಎಂಕ್ಲೆಗ್ ಸತ್ಯ ತೆರಿಪಾಲೆ. ಓ ಉರ್ಕಿ ತೊಟ್ಟದ ಗೊತ್ತೇನ ಹಿರಿಯಾಕ್ಲೆ? ಅರೆ ಅವು ದಾದ ಬೊಲ್ಪು? ಹಾ, ಎಕ್ಕಡು ತಿಕ್ಕಿನ ಅಜ್ಜರ್ನ ಸ್ವರ? ಅವೇ ಸ್ವರ, ಎಕ್ಕಡು ಪಾತೇರ್ನ ಅಜ್ಜರ್ನ ಸ್ವರ. ಅಜ್ಜರೆ, ಸತ್ಯ ಪನ್ನೆ, ಈರು ಏರು ಪನ್ಪಿನ ಸತ್ಯ ತೆರಿಪಾಲೆ. ಓ ಉರ್ಕಿ ತೊಟ್ಟದ ಗೊತ್ತೇನ ಹಿರಿಯಾಕ್ಲೆ? ಈ ರಡ್ಡು ಪೊಣ್ಣುಲು ಪಿಂಗಾರ ಎಂಚ ಆಯಿರು ಪಂಡದು ಸೊದೆ ಬಿಡೊಂದುಲಾರ ಅಂದ್. ಈ ಪೊಣ್ಣುಲು ಈ ಒರ್ಕಿ ತೊಟ್ಟುಡು ಪುಟ್ಟುದಿನ ಅವು ಈ ಗೊತ್ತದ ಭಾಗ್ಯ. ನರಮಾನಿಲಾದ ಬದುಕಿನೇಟು ಈ ನಮೂನೆ ನಡತ್ತಡು. ಅಮರ ಪೊಣ್ಣುಲು ಚೆನ್ನದ ಮನೆಟು ಹಾಕೊಂದು ಸೈತೇರು ಪಂಡದು ಎಲ್ಲದ ಸಮಾಜ ಅಪವಾದ ಪಾಡಿಯರ ಬಲ್ಲಿ ಪಲ್ಪಿನೇಕ್ ಅಕನ ರಡ್ಡು ದೇಹ ಪಿಂಗಾರಾದ ಬತ್ತಿನನೇ ಸಾಕ್ಷಿ. ಒರ್ಕಿ ತೊಟ್ಟುದ ಈಕೆ ದೊಟ್ಟು ಇನಿ ಸಿರಿಕುಲನ ಪವಿತ್ರ ಸಾನ್ನಿಧ್ಯ ಉಂಟು. ಮುಲ್ಪ ಆಲಡ ಕಟ್ಟಾಲೆ, ನನ್ನ ದುಂಬು ಮುಲ್ಪ ಸಿರಿ ಜಾತ್ರೆ ಮಾಮಲ್ಲ ಆಯನಾಪುಡು. ಅಂಚನೆ ಈ ಸಿರಿಕುಲು ತುಳುನಾಡ್ದ ಬೇತೆ ಬೇತೆ ಆಲಡೆಲೆಡು ಅಕನ ಸಾಹಿತ್ಯ ತುಡರ್ ಅರ್ಲಾವೆರು. ಆ ಆಕಾಸೊಡು ಕೇನುನ ಈ ಮದಿಪು ಏರ್ನ ಪಂಡದ ನಿಕಲ್ನ ಸೊದೆನ? ಆ ಆಕಾಸೊಡು ಕೇನುನ ಈ ಮದಿಪು ಏರನ ಪಂಡದು ನಿಕಲೆಗ್ ಸೊದೆನ? ಅಂದ್ ಈ ಸಿರುಕ್ಲೆನು ಮಾಯೋಡು ಸೇರಾಯನ ಯಾನು ತುಳುನಾಡ ಬೆರ್ಮೆರು, ತುಳುನಾಡ ಬೆರ್ಮೆರು. ಅಂದ್ ಅಜ್ಜರ ರೂಪದ ತುಳುನಾಡ ಬೆರ್ಮೆರು. ಬೆರ್ಮೆರೆ, ಓ ನಾಗ ಬೆರ್ಮೆರೆ, ಈ ಉರ್ಕಿ ತೊಟ್ಟುಡು ಇದ ಮುಟ್ಟ ಇತ್ತಿನಕುಲು ಸತ್ಯದ ಅಮರ ಸಿರಿಕುಲು ಪನ್ಪಿನನೇ ಈ ನಂದೊಲಿಗೆದ ಭಾಗ್ಯ. ಈ ಜಾಗೆಗ್ ತುಳುನಾಡ ಬೆರ್ಮೆರೆ ಇರ್ಬೈದರು ಪನ್ಪಿನ ಎಂಕಲ್ನ ಮಾಮಲ್ಲ ಯೋಗ. ಬೆರ್ಮೆರೆ, ಈ ಉರ್ಕಿ ತೊಟ್ಟುನು ಬೆಳಗಾವ ತುಳುನಾಡ ಮನ್ನಡು ಈ ಜಾಗ ನಿತ್ಯ ಬೆಳಗುಲಕ್ಕ ಗ್ರಾಮಸ್ಥರು ಸೇರ್ದು ಬೆನ್ಪ. ಈರೆ ಬೆರಿಸಾಯ ಎಂಗ್ಲೆಗ್ ಉಪ್ಪಡು ಬೆರ್ಮೆರೆ. ಎನ್ನ